ఏది పొడుతు బర్ర బంతిని ఒర్మరే కదా తెలిపుందా ఇది ఒక్కడే టీచర్స్ నాకు పాతేరు నాకు ట్రాస్ పాతేరు నా తగల ಕರೆಕ್ಟ್ಗೆ ಇನ್ನಿಗೆ ಜಾಬ್ ಕೊರಡು ಗೊತ್ತಾಂಡ ಮಗ ಡ್ಯಾಡಿಗೆ ಆ ಫೋನ್ ಮಂತ್ ಪನ್ಪೆತ್ತುಲ್ಲ ಒಕ್ಕಡೆ ಜಿನ್ನ ಓ ಕೆಲವರು ಮಾತ್ರ ಬೇಗ ಬೈತೀರಾ ಅಲ್ಲತಾ ಉಳ್ದಿನಕ್ಲು ಮಾತ್ರ ಪ್ಯಾರೆಂಟ್ಸಾ ಹಾಯ್ ನಮಸ್ತೆ ನಿಕ್ಲು ಮಾತ್ರ ಬೇಗ ಬೈದಾರ ಹೊಡತೆ 9:30ಗೆ ಬರೀರಿ ಬಿಡು ಅದು ಬಂತಿರಿಗೆ ಬರೆದು ಕೊಡ್ತೀರಿ ಬೈತೀರ ಮಾಸ್ಟ್ರಿ ಅರೆಗೊಂದು ಟೈಮ್ ಎಂಗ್ಲಿಗೆ ಪ್ಯಾರೆಂಟ್ಸ್ ಮಕ್ಳಿಗೆ ಒಂದು ಟೈಮಾ ಶೇ మళ్ళీ జిల్లాల్లో ఇరుకుల్లునతే ఇరు చెప్పుని గతి అవి పని పేరు మాతేర్లా అతే నీరు ఇరిన పుళ్ళియా పుಳ್ಳಿ ಅತಿ ಅವಿ ಓ ನುಕ್ಕಿಲು ಫುಲ್ ಫ್ಯಾಮಿಲಿ ಬೈದಾರೆ ಎಕಡೆ ಬೈದೆ ಎಕ್ಲು ಬೇಗ ಟೈಮ್ ಕೊಡ್ತೀನಿ ಅತಿ ಅಕ್ಲಿಗೆ ಅಂಚಿನಿ ಅಕ್ಲೊಂದು ಟೈಮ್ ಪನ್ಪಿರ್ಬೇಕ ನಮ್ಮನ್ನು ಪಕ್ಕಡೆ ಕಾಪಾವನಿ ಎಂಚ ಸೀರಿಯಲ್ ಇಸ್ಕೊಡ್ತಾರೆ ABCD ಅಂತ ABCD ಅಂಚ ಮೇರ್ನ ಪುದರ್ ಈ ಆತೆ ಅಂಚ ಎಂಕ್ಲೆ ಬೇಗಲೇ ಇದ್ದಾರೆ ಕಾಂಡ ಒಂಜೆ ಹಿಡಿದು 10 ಬೇಗಲೇ ಇದ್ದಾರೆ ಅತಿ ಅಂಚ ನೀರು ಇರ್ನ ಮೆಗ್ಗಿನಿ ನನ್ನ ಮಗೆ ಇರು ಎಂದು ಈತ ಮಲ್ಲ ಅಂದು ಯಪ್ಪ ಮೀತಿಲ 4ನೇ ಕ್ಲಾಸಿನಿ ಉಳ್ಳಿಂಚಿ ಯಪ್ಪ ಗೊಬ್ಬುನತೆ ಗೊಬ್ಬುನ ಶಾಲೆಡೆ ಗೊಬ್ಬುನ ಹಿಡದೆ ಶಾಲೆಗೆ ಬರ್ಬುನಿ ಕರ್ಮೋಗ ಗೊಬ್ಬುನ ಪಿರಿಯಡ್ ಗೊಬ್ಬುನಿ ಗೊಬ್ಬುನ ಟೈಮ್ ಬಾಸ್ಕೆಟ್ಬಾಲ್ ಗೊಬ್ಬುನಿ ತೂಲೆಗೆ ಎಂಚ ಉಲ್ಲೆ ಆಯಿ ಮಗೆ ಯಾನ್ ಪನ್ಪುನಿ ಸ್ಕೇಟಿಂಗ್ ಮತ್ತ ಮಲ್ಪುನಿ ಜಿಂಬಿ ಇರು ವರ್ತಿ ಬೈತೀನಿ ಓ ವರ್ತಿ ಬರ್ತೀನಿ ವರ್ತಿ ಯಾವುದು ದಾನೆ ಮುಲ್ಪ ತುಂಬುದು ಕೊನೆ ಇರೋಣ ಅಂಚತ್ತು ಮರ್ಲಿ ಇರ್ಲಕ್ಕ ಪಾತಿರು ಮಂಡೆ ಸಮಯಕ್ಕೆ ಬಾಬಾ ಅಂಚುಕುಲ್ಲೆ ಆಯ್ತಾಗ ದೂರಿಸಿದೇನೆಲ್ಲ ಕಟ್ಟಿದ್ದು ಹೂ ಅಲ್ಲಿ ಬತ್ತೀರಾ ಅಂದು ಸರ್ ಬತ್ತೀರಾ ಪ್ಲೀಸ್ ಹಲೋ ಹೆಂಗೆ ಕೊಂಚ ಶ್ರೀ ಶಕ್ತಿದು ಮೀಟಿಂಗ್ ಮತ್ತೆ ಪೋಯರುಂಡು ಅಂಚದ ಯಾನ್ ಫಸ್ಟ್ ಪೋಪೆ ಅವಿ ಎಂಕ್ಲು ಬೇಗ ಬೈದತೆ ಎಂಕ್ಲು ಬೇಗ ಬೈದ ಇವಂತ ಕೊಡ್ತು ಕಾತನ ಸಯ್ಯ Name? Roshan. Roshan Kumar. Roshan, what are you doing in your class? What? ಪಾತಿರಿ ಎಂಚಿನಪ್ಪ ಇಲ್ಲಲ್ಲ ಅಂಚಿನಿ ಪಾತಿರಿನಂತೆ ಕಮ್ಮಿ ಕಲ್ಪನೆಟ್ ಮಾತ್ರ ಎಡ್ಡೆ ಹುಷಾರಿಲ್ಲಿ ಎಂಚಿನ ಹುಷಾರಿ ಕನ್ನಡೋಡಿ ಎಡಮ ಮಾರ್ಕ್ ಯಾವ ಬಕ ಐತಿ ಒಂಜಿ ನೆಕ್ಕತ್ತೆ ಸೆಂಟೆನ್ಸ್ಗೆ ಒಂಜಿ ಸೆಂಟೆನ್ಸ್ ಅತ್ತಿ ಇಂಚ ಬರೆಂಡ ಎಂಚ ಜೋಕುಲು ಮರ್ಯಾದೆ ಭಾರತದ ರಾಷ್ಟ್ರಪತಿಯ ಹೆಸರೇನು ಅದಕ್ಕೆ ಇಂಚಿನ ಬರುತ್ತೇನೆ ನಮಗೆ ಎಂಜಿನಾಗೆ ಅಮ್ಮನನ್ನು ಕೇಳಿ ಬರೆಯುತ್ತೇನೆ ಕರೆಕ್ಟ್ ಬಂತೆ ಯಾರು ಆಪಲ ಬಂತೆ ಹೆಂಡಕ್ಕೇನಂದು ಒಯ್ಲ ಬರೆಯರ ಬಲ್ಲಿಂದು ಕರೆಕ್ಟ್ ಇಂಚಿನ ಜೋಕುಲೆ ಕಂಚ ಮಲ್ಪುನೀರು ಅಮ್ಮನನ್ನು ಕೇಳಿ ಬರೆಯುತ್ತೇನೆ ಬಂಡವು ಸರಿಯಾ ಅಂದು ಇತ್ತೆದ ರಪ್ಪ ಚೇಂಜ್ ಒಂದು ಉಪ್ಪುಂಡು ಆಯ್ಕೆ ಡೌಟ್ ಉಂಟು ಐಕೆ ಎಂಡಕ್ಕೆ ಎಂದು ಪಕ್ಕ ಬರುತ್ತೆ ಅಂಚ ಒಳ್ಳೆ ಮಾಡಿ ಕಲಿಬೇಕು ಓಕೆ ನೆಕ್ಸ್ಟ್ ಎಕ್ಸಾಮಲ್ಲಿ 50ರಲ್ಲಿ 40 ಆದರೂ ತೆಗಿಬೇಕು ಅವು ಖಂಡಿತ ದೆಪ್ಪು ಪಂಡ ಈರ್ ನೆಕ್ಸ್ಟ್ ಟ್ರಾನ್ಸ್ಫರ್ ಆನಾಗ ಬೇತೆ ಮಾಸ್ಟರ್ ಬರ್ಪೇರು ಆ ರೆಡ್ಡೆ ಕಲ್ಪನೆಗೊಮ್ಮೆ ದೆಪ್ಪು ಖಂಡಿತ ದೆಪ್ಪು ಇವೇ ಗೇರ್ ಬಣ್ಣಿ ಏನು ಟ್ರಾನ್ಸ್ಫರ್ ಆಗಬೇಕನ್ನದು ಇರ ಆಪುಚಾರ ಮೂಲೇನ ನಾನು ಬೊಕ್ಕ ನೆಕ್ಸ್ಟ್ ಮೂಲು ಹೆಡ್ ಮಾಸ್ಟರ್ ಯಾನೆ ಇತ್ತ ಅಸಿಸ್ಟೆಂಟ್ ಒಂಜಿ ರಿಟೈರ್ಡ್ ಅವರೇ ಕಾತೊಂದುಲ್ಲ ಅದೇ ಇರ್ಲ ಪೊಕ್ಕರಿ ಪೋಯರೆ ಕಾಪುನಿ ಪೋವರೆ ಅತ್ತು ನಮ್ಮಕ್ಲು ಒಂಜಿ ಚಾನ್ಸ್ ತಿಕ್ಕೊಡತಿ ಅದೇ ವಾಟ್ ಇಸ್ ಯುವರ್ ಫಾದರ್ಸ್ ನೇಮ್ ಪಪ್ಪನ ಪುದರ್ ಈರ್ ಬನ್ಲಿ ಪಪ್ಪನ ಪುದರಿ ಯಾನ ಆಯನ ಡ್ಯಾಡಿನ ಪುದರಿ ಆಪಲ ಪನ್ಪುಜಿ ಅರ್ನ ಪುದರ್ ಶ್ರೀಕುಮಾರ್ ಪಂಡೆ ದಾಂಡ್ ಪಂಡರತ ರೋಷನ್ ಕುಮಾರ್ ಸನ್ ಆಫ್ ಶ್ರೀಕುಮಾರ್ ದಾದಾಲ್ ಪೇರು ಯಾರು ದಾದಾಲ್ ಪೇರು ಮಂಡೆ ಚುಡುಕುಲು ಒಂದೇರು ಯು ಹ್ಯಾವ್ ಟು ಇಂಪ್ರೂವ್ ಇನ್ ಇಂಗ್ಲಿಷ್ ಲ್ಯಾಂಗ್ವೇಜ್ ಓಕೆ ಓಕೆ ಪಾತಿರ್ವತೆ ಇಲ್ಲಡು ಇಂಗ್ಲಿಷ್ ಪಾತಿರೋರತಾ ಇಲ್ಲಡು ಏರ್ ಪಾತಿರು ನಿಕ್ಲು ಇಂಗ್ಲಿಷ್ ಪಾತಿರೋತಾ ಬಾಲೆಡಾ ಇದಪ್ಪ ಎಂಗೆ ಇಂಗ್ಲಿಷ್ ದಾಗ ಅಂದಗಾಲಿ ಗೊತ್ತಜ್ಜಿ ಹಿರಿಯತ್ ಕಲ್ದಾರು ಯಾನ್ 4th ಸ್ಟ್ಯಾಂಡರ್ಡ್ ಮೆತ್ತ 4th ಡುಲ್ಲತೆ ಮೆತ್ತ ಉಂಪೋಪಿನ ಅಂದ ಕಾಪುನಿ ಚಿಂದಾಂಡ ಒಂಜಿ 2 ವರ್ಷ ತೂದು ಪಕ್ಕ ಇಲ್ಲಡೆ ಕೊರಪುನಿ ಯಾವ
ಒಂದ ಇಂಚಿನ ನಿಕಲ್ನ ಕುಟುಂಬ ನಾಲಿಡ್ದು ಮಿತಿಯರ್ಲ ಪೋಪುಜಾರ ಒಬ್ಬ ಏರೇ ಗೊತ್ತು ಏರೆಗೆ ಏತು ಬರೀತಿರಿಂದ ಏರೇ ಗೊತ್ತು ಓಹೋ ಏರೆಗೆ ದಾನ್ನ ಮುಲ್ಪ ನರಕ ಬರಪಣ ಬರೀತಿರು ಎನ್ನ ಬಾಲೆ ಬರೀತಾನೆ ಏರೆ ಗೊತ್ತು ಹತ್ತು ಅವೇ ಬರೇರು ಅಂಚೆ ಉಸಾರುಂಡು ಇಂಜಿ ಐವೋಡು ಕಾಲು ಇರು ಅದಕ್ಕದನ್ನು ಹೆಚ್ಚು ತಿಕ್ಕೋಡು ದೆಪ್ಪೊಡು ಮೇ ಕೇಂಡ ಸರ್ ಪನ್ಪುನತ ಸರ್ ಪನ್ನೇನು ಸಮ ಗಮನ ಕೊಡ್ದುಕೇನು ಓಕೆ ಅದು ಮಲ್ಲೆಜಿ ಜೋಕುಲತೆ ಜೋಕುಲೆ ಯಾಪದುಲ್ಲ ಮ್ಯಾಗಿಲ ನೂಡಲ್ಸೇ ಕೇನ್ವಿ ಒಂಜಿ ಬುಕ್ಕದ ಒಯ್ನ್ಲಕ್ಕೆ ಎಂಚು ಇನ್ನಿ ಮುಟ್ಟಲ್ಲ ಓ ಅಮ್ಮೆರ್ಲ ಅಂಚೆನ ಅವನದತಿ ಅಮ್ಮೆ ನೂಡಲ್ಸ್ ಅತ್ತ ಅಮ್ಮೆ ಜಿಲೇಬಿ ಕೇನು ಆರು ಸ್ವೀಟ್ ಇದು ಭಯಂಕರ ಮರಲಿ ಅಪ್ಪಂಡ ಜೋಕುಲ್ ಬಂಡ ಅಮ್ಮೆರ್ನ ಬುದ್ಧಿ ಮಗಕ್ಕೊಂತ ಹೆಚ್ಚಿ ಬರ್ಬಿನಿ ಒರಿಯನೇನಾ ಮಗೆ ಒರಿಯನೇನಾ ಮಗೆ ಒಂಜಿ ಪತ್ತುಂಡಿಲ್ಲ ಗುಡ್ದು ಬರ್ತೀನಿ ನೀನು ಹೆಚ್ಚಿನ ಪಾತಿರಂಡ ಒಂದು ಹಾತಿನಿ ಬಂಗೋಡು ಪರಕ್ಕೆ ಪಂಡು ಬಂಡದು ಒಂಜಿ ಪುಟ್ಟದು ಓ ಅಂದೇ ಆತೆ ಓಹೋ ಪ್ರಯತ್ನ ಉಂಡು ಎಂಕಲ್ಲ ಯು ಶುಡ್ ಸ್ಟಾಪ್ ಸ್ಪೀಕಿಂಗ್ ಡ್ಯೂರಿಂಗ್ ದ ಕ್ಲಾಸ್ ಓಕೆ ಹಿಂದಿ ಕ್ಲಾಸ್ ಉಂಡತೆ ಅವು ಒಂಜಿ ಪಿರಾಡ್ದು ಪಾತಿರೊಂದು ಕುಲ್ವೇಗೆ ಅವಲ್ಲ ಟೀಚರ್ನ ಕಂಪ್ಲೇಂಟ್ ಇಂಚಿನ ಬಂಡ ಉಂಬೆ ಆನುಲ್ ಹಿಡಿದಲ್ಲ ಪುಣ್ಣುಲ್ಡ ಜಾಸ್ತಿ ಪಾತಿರ ನನಗೆ ಅವನ ಅಮ್ಮೇಲ ಅದಲ್ಲ ಕಮ್ಮಿಂಚಿ ಅಮ್ಮೇಲ ಪುಣ್ಣುಲ್ ಬತ್ತಿ ಬಂಡ ಮರ್ಲಿ ಕಟ್ಟ ಆರು ಯಾನು ಉಪ್ಪುನಗಡೆ ಪಾತಿರು ಬೇತೆಂಚಿನ ಏ ಬಾ ಆರು ಭಯಂಕರ